అక్క అది పాన్పు చేయను అక్కడ వనస్ ముందు బ్లాగ్ మళ్ళా బాలందు ఇంజరింగ్ ద వాయిస్ సెకండ్ వ్యూ ద బాల ఓకే అక్క అది ఇంచులే ఉంచా ఉంచు Hey guys, welcome back to our new vlog. So nakka neni bike hai. So vlog proper mal para unchu jartam bardam ka. Hello guys. Pan pujana. शोक तो बाइक है सो तुका ब्लॉग आईना तुम्हाला तुका बाइक एक ना मित्र घेतो शोकरा फुल बेल्द्राड होय हमारा अकला वनस ಮುಂದು ಬ್ಲಾಗ್ ಏನು ಮೂಲೆ ಎಂಡ್ ಮಾಡ್ಕೊಳ್ಳೆ कांशीवाला हाँ मल्ले जन तो उधर बन हाँ अदे मुझे पूरी जोकल बने तुषार वैसे बोले मैं देखो जोकल था पत्तों से देखिए नहीं मल्ला बालंदु इंजरिंग दा वैसे सेकंड व्यू दा बाले हाँ 10th दा बाले हाँ बाकी ये बाल था पोदे आले तेती बोर्ची के अरे sabe cor per ana sabe cor de lá que le gosta de per gori par de par aí como ele nem mo gori de purata mo ko ni da gori sama de da rajat gori de purata rajat rajat ekada full cutting de dolle sweet de adalante light pave side rajat to le anita bodi onde aunty on katte kanna ek anita bodi paadi sweet da bari kini
ಸ್ವೀಟ್ ತಿಂದವರು ಕೊಂಕು ಬಾಬು. ಸೊ ಆಂಟಿನ ಬಿಟ್ಟಿದ್ದಾಡಿ ಇಲ್ಲ. ಓಕೆ ಬಾಯ್ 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 ಬಾಯ್. ಒಂದು ಸೆಕೆಂಡ್ ಕೋಡ್ ದಾತು ಬ್ಲಾಗ್ ಮಾಡ್ತಾರೆ ನಾನು ಎತ್ತುಂಡು ಆತೇನು ಎಡಿಟ್ ಮಾಡಿ ಬಿಡ್ಪೆ. ಸೊ ದಯಪಂಡು ಇಂట్లో ಮೆಮೊರೀಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಅಂಚ ಟೈಮ್ ತಿಕ್ಕು ಬ್ಲಾಗ್ ಮಾಡ್ತಾರೆ ಅಥವಾ ಕೈ ಎತ್ತು ಕ್ಲಿಪ್ಸ್ ಬಾರ್ದೊಟ್ಟು ಆಯ್ತು. ಓಕೆ ಡೋಂಟ್ ವರಿ ಗೈಸ್. ಆ್ಯಂಡ್ ಒನ್ ಡೇ ಚಾಂಗ್ ಮಲ್ಲೇಜ್ ಪ್ರೆಸೆನ್ಸ್ ಇಸ್ ಇಂಪಾರ್ಟೆಂಟ್. ಪ್ರೆಸೆಂಟ್ ಮೇರ್ನ ಅಲ್ಪ ತಿಂಡ ಸ್ಟಾರ್ಟ್ ಆಯ್ತು. ಸೊ ತೋಲ ಕಾಕ ಏನಂದರು ಅವ ಅಕ್ಕನಾಗ್ಲಿ ದೌಟ್ ಆಯ್ನ ಹಾಂ ಬೇಡ ನೈನ್ ಬೇಡ ಗಾಡಿ ಈ ದೂರ ದೇಕ ಈ ಬರ್ತಿತ್ತು ಬರ್ತೀನಿ. ಬಾದುನು ಒಡೆ ಈ ಸೀರೆ ಇಲ್ಲದ ಬಲ ಗಾಡಿ ಇಲ್ಲಿ ಇಲ್ಲದ ಎದುರು ಬರ್ತದೆ. उल्टा बोला